ನಾನು ಚಿಕ್ಕಂದಿನಿಂದಲೇ ಅವಳ ಜೊತೆಗೆ ಇದ್ದವಳು. ಚಿಕ್ಕಂದಿನಲ್ಲೇ ಅವಳಿಗೆ ಜೀವನದಲ್ಲಿ ಮುಂದೆ ಬರಬೇಕು ಎನ್ನುವ ಆಸೆ ಇತ್ತು. ಆಕೆ ನನ್ನ ಬ್ಯಾಗಿನಲ್ಲಿ ಶೂ ಇಟ್ಟುಕೊಂಡು ಶಾಲೆಗೆ ಬಂದು ಸಾಧನೆಯನ್ನ ಮಾಡಿ ನ್ಯಾಷನಲ್ ಅಥ್ಲೀಟ್ ಆದಳು. ಇಂದು ಆಕೆ ದೊಡ್ಡ ಸಾಧನೆಯನ್ನ ಮಾಡಿದ್ದಾಳೆ. ಆಕೆಯ ಸಾಧನೆಯನ್ನ ಕಂಡು ಅಂದು ಟೀಕೆ ಮಾಡಿದವರೇ ಇಂದು ಅವಳನ್ನ ಕೊಂಡಾಡುತ್ತಿದ್ದಾರೆ ಎಂದು ಬಿಗ್ ಬಾಸ್ ರನ್ನರ್ ಅಪ್ ಆಗಿರುವ ರಕ್ಷಿತಾ ಶೆಟ್ಟಿಯ ಸಹೋದರಿ ಅಕ್ಷತಾ ಅವರು ಮುಕ್ತ ಮನಸ್ಸಿನಿಂದ ಹೇಳಿದ್ದಾರೆ. ನಮ್ಮ ಕುಡ್ಲ ವಾಹಿನಿಯ ಜೊತೆ ಮಾತನಾಡಿದ ಅವರು, ರಕ್ಷಿತಾ ಇಂದು ಈ ಹಂತಕ್ಕೆ ಏರಿದ ಕಷ್ಟವನ್ನ ನಾನು ಕಣ್ಣಾರೆ ಕಂಡಿದ್ದೇನೆ. ಇಂದು ಎಲ್ಲರೂ ಕೂಡ ಆಕೆಗೆ ಸಪೋರ್ಟ್ ಮಾಡ್ತಾ ಇದ್ದಾರೆ. ನಮ್ಮನ್ನ ಟೀಕಿಸುತ್ತಿದ್ದ ಮತ್ತು ವಿರೋಧಿಸುತ್ತಿದ್ದ ಸಂಬಂಧಿಕರು ಕೂಡ ಬೆಂಬಲಿಸಿದ್ದಾರೆ. ಕರ್ನಾಟಕದಲ್ಲಿ ಇಷ್ಟು ಜನ ಇದ್ರೂ ಕೂಡ ಬಿಗ್ ಬಾಸ್ ನಲ್ಲಿ ಆಕೆಯನ್ನೇ ಆಯ್ಕೆ ಮಾಡಿದ್ದು ನಿಜಕ್ಕೂ ನನಗೂ ಖುಷಿಯಾಗಿದೆ. ಲಾಕ್ಡೌನ್ ಸಂದರ್ಭದಲ್ಲಿ ಅವಳು ವಿಡಿಯೋ ಮಾಡಿದ್ದು ವೈರಲ್ ಆಗಿತ್ತು. ತುಂಬಾ ಜನ ಆಕೆಗೆ ಟೀಕೆ ಮಾಡಿದ್ರು ಕೂಡ ಆಕೆ ತಲೆಕೆಡಿಸಿಕೊಂಡಿಲ್ಲ. ನಾನು ಅವಳನ್ನ ಕಷ್ಟಪಡೋದನ್ನ ಕಣ್ಣಾರೆ ಕಂಡಿದ್ದೆ. ಯಾರಿಗೂ ಕೂಡ ಬಿಡಿ ಕಾಸಿಗೂ ಕೈಯೊಡ್ಡದೆ ಸ್ವಂತ ಛಲದಿಂದ ಮೇಲೆ ಬಂದವಳು ನನ್ನ ಅಕ್ಕ ಎನ್ನುತ್ತಾರೆ ಅಕ್ಷತಾ ಅವರು. అలాగే మస్తు ఎల్లుడించి మస్తు అవు ఇత్తనికి వీడియో మల్పోడు మస్తు ఎదురుపోడు తో అందులో ఎల్లుడించి ఇత్తుండే తో ఎల్లుడాలు మా స్పోర్ట్స్ ఇట్లా మస్తు ఎడ్డెత్తలు నేషనల్ అథ్లీట్ వాళ్ళు తో స్పోర్ట్స్ దప్పగల లేక పండ బుడొంది ఇత్తుజేరు మమ్మీ తో వాళ్ళు మెల్ల మెల్ల ఎన్న బ్యాగుడు షూస్ పాడదాలు పోందిత్తిని స్పోర్ట్స్ ಗೊಬ್ಬರ ಐಟ್ಲ నేషనల్ అథ్లీట్ అయ్యోలు పండ ಅದಗಳಲ್ಲಿ ಸಪೋರ್ಟ್ ಇತ್ತು ತೋಲಾಲ ಆತ್ ಎದುರು ಮುಟ್ಟಪೋಯಲು ఒక ಎದುರು ಅಲ್ಲ ಗ್ರ್ಯಾಜುಯೇಷನ್ ಪಂಡ ಲಾಕ್ಡೌನ್ ದಪ್ಪಗ ಅಲ್ಲಿಗೆ ಪಂಡ ವಿಡಿಯೋ ಮಲ್ಪರೆ ಪಂಡ ಇಂಚ ಒಂಜಿ ನಾರ್ಮಲ್ ವಿಡಿಯೋ ಮಲ್ತೋಲು ಊರುದ ಬಗ್ಗೆಗೆ ಊರುಡು ಎಂಗುಲು ಜಸ್ಟ್ ಊರುಡು ಬೊಂಬೆ ಬತ್ತೀನಿ ಅದು ಅಲ್ಲಿ ಟೆರೆಸ್ ಹಿಡ್ಕುಲ್ದು ಒಂಜಿ ವಿಡಿಯೋ ಮಲ್ತೋಲು ಬೊಕ್ಕ ಇಂಚೆನೆ ಅಪ್ಲೋಡ್ ಮಲ್ತು ವಿಡಿಯೋಲು ತೋ ಮಸ್ತ್ ಫೇಮಸ್ ಆನಂಡು ಫೇಮಸ್ ಆಯ್ನ ಬೊಕ್ಕ ಅಲ್ಲಿ ವಿಡಿಯೋ ಮಲ್ಪರೆ ಸ್ಟಾರ್ಟ್ ಮಲ್ತೋಲು ಸ್ಟಾರ್ಟ್ ಮಲ್ತಿನ ಬೊಕ್ಕ ಅಲ್ಲಿಗೆ ಮಸ್ತ್ ಟ್ರೋಲ್ ಮಲ್ಪರೆ ಸ್ಟಾರ್ಟ್ ಮಲ್ತೇರು ಓವರ್ ಆ್ಯಕ್ಟಿಂಗ್ ಮಲ್ತೊಂದುಲ್ಲಲು ಅಲ್ಲ ಬಗ್ಗೆ ದಾಯ ಇಂಚ ಪಾತೆರೊಂದುಲ್ಲ ದಾಯ ವಿಡಿಯೋ ಮಲ್ತೊಂದುಲ್ಲ ಅಂಚ ಪೂರ ಪನೊಂತೇರು ತೋಬಿ ಅಲ್ಲ ಬುಡಿ ಜೋಲು ಪೂರೋಗುಲು ಪನೊಂತೇರು ಏರ್ಲ ಸಪೋರ್ಟ್ ಇತ್ತಿಜೇರು ಆಲ್ ಅಲ್ಲ ಅಲೆಗಂದೆ ಉಂತುದಿತ್ತೋಲು ತೋ ಅಲೆಗೆ ಆ ಮಸ್ತ್ ಸ್ಟ್ರಗಲ್ ತೂದಿತ್ತೆ ಇತ್ತೆ ಅಲ್ಲಿ ಈತ್ ಎದುರು ಮುಟ್ಟ ಬೈದೋಲು ಎಂಕ್ಲೆಗ್ ಮಸ್ತ್ ಖುಷಿ ಉಂಡು ಅಲೆಗಂದು ಪಂಡ ಯಾನ್ ಅಲೆಗೆ ತೂತೆ ಎಂಚ ಇತ್ತೋಲ್ ಬಂದು ತೋ ಇತ್ತೆ ಅಲೆಗೆ ಪೂರಲ್ಲ ಇತ್ತೆ ಬಿಗ್ ಬಾಸ್ ಮುಟ್ಟ ಪೋಯಲು ಇತ್ತೆ ಪೂರ ಅಗುಲ್ ಬರೋಂದುಲ್ಲೇರು ಸಪೋರ್ಟ್ ಮಲ್ತೊಂದುಲ್ಲೇರು ಏರ್ ಫ್ಯಾಮಿಲಿನಾಗುಲ್ಲ ಏರ್ ಅಗೇನ್ಸ್ಟ್ ಇತ್ತೇರು ಇತ್ತೆ ಅಗುಲ್ಲ ವೋಟ್ ಪಾಡ್ರೆ ಪನೊಂದುಲ್ಲೇರು ತೋ ಅಲೆಗ್ಲ ಅವು ತೂತು ಮಸ್ತ್ ಖುಷಿ ಆವೊಂದುಂಡು ಏರ್ ಸಪೋರ್ಟ್ ಮಲ್ತೊಂದು ಇತ್ತು ಜೇರು ಅಗುಲ್ಲ ಇತ್ತೆ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಬೊಕ್ಕ ಬಿಗ್ ಬಾಸ್ ಅಲೆಗೆ ಪಂಡ ಎಂಕ್ ಅವು ಮಸ್ತ್ ಮಲ್ಲ ಪಂಡ ಬಿಗ್ ಬಾಸ್ ಖಾಲಿ 14-20 ಜನಕ್ಕೆ ಲೆಪ್ಪುವೆರು ಐಟ್ ಅಲೆಗೊಂಜಿ ಚೂಸ್ ಮಲ್ತೇರು ಅವು ಪಂಡ ಬಾರಿ ಮಲ್ಲ ವಿಷಯ ಕ್ಯೂಕಿ ಈತ್ ಜನ ಉಲ್ಲೇರು ಈತ್ ಕರ್ನಾಟಕ ಈತ್ ಜನ ಉಲ್ಲೇರು ಅಲೆಗ್ ಚೂಸ್ ಮಲ್ತೇರು ಅವು ಎಂಕ್ಲೆಗ್ ಮಸ್ತ್ ಖುಷಿ ಬೊಕ್ಕ ಬಿಗ್ ಬಾಸ್ ಉಲಾಯ್ ಪೋದ್ಲ ಅಲ್ಲಿ ಈತ್ ಎಡ್ಡ ಗೊಬಿಯೋಲು ಎಂಚ ಇತ್ತು ಹೆಂಗೆ ಗೊತ್ತೈತೆ ಅಲ್ಲಿ ಎದುರು ಮುಟ್ಟ ಪೋಪಲ್ ಕ್ಯೂಕಿ ಅಲ್ಲಿ ಕ್ಯಾರೆಕ್ಟರೇ ಅಂಚ ಹೆಂಗೆ ಅಲ್ಲಿ ನಮಿತ್ತು ಮಸ್ತ್ ಕಾನ್ಫಿಡೆನ್ಸ್ಲ ಇತ್ತುಂಡು ತೋ ಹೆಂಗೆ ಮಸ್ತ್ ಖುಷಿ ಉಂಡು ಅಲ್ಲಿ ಈತ್ ಎದುರು ಮುಟ್ಟ ಪೋಯ್ನ